ಇತ್ತೆ ಪುರ ಕಮ್ಮಿ ಮಾರೆ ದುಂಬು ಪುರ ಎಂಗ್ಲಿ ಗುಡ್ಡೆ ಬರಂದು ಹೋಗ್ನೆಪ್ಪೆದ ಅದಾನೆ ಅಪ್ಪ ಟಾಯ್ಲೆಟ್ ಬ್ರಿಡ್ಜ್ ಆತೆ ನಿಗ್ಲು ಬಾತಾರ್ನಿಪ್ಲೆ ಮಾರೆ ಕೊಂಚ ಪಡಿಕೆ ಯಾರ್ಕೊಂಡು ಮೈತಾರ್ ನಿನ್ನೆ ಮೂಲೆ ಮೈಪೋನ ನಂಬರ್ 22 ಮೂಲೆ ಮಾರ್ಗ ಆತಂಡಿಯಾ ಇಟ್ಲೆ ಕೊಂಚ ಸೀಕೆ ಮಾರೆ ಒರಿ ಮೈಪೇರು ಗೊತ್ತಿಚ್ಚು ಪೂರ ವತ್ತು ಒಡ್ಡವನಿ ಇದು ಸಮಾಧಾನ ಮಾರೆ ರಟ್ಟ ವಚ್ಚಿ ಮಾರೆ ಕಾರ್ಗೆ ಬರುಂಡಿಯಾ ಅಲ್ಲ ಸಿಸಿ ಕ್ಯಾಮರದಲ್ಲ ಓ ಇತ್ತೆಂಜಿ ಓಲು ಮೊಲ್ಲ ಸಿಸಿ ಕ್ಯಾಮರಾನೇ ಮಾರೆ ಕ್ಯಾಮರಾ ಉಂಟು ಮಾರೆ ಗಡ ಸೋಗ ಬರುವತ್ತ ಇತ್ತೆ ಪುರ ಇನ್ನ ಸಿಸಿ ಕ್ಯಾಮರಾ ಉಂಡತ್ತ ಪುರ ಕ್ಲಾರಿಟಿ ಪುಂಡು ಕ್ಲಾರಿಟಿ ಅಂದ್ಯಾ ಅವಳ ಅಂದ್ಯಾ ಪಂಡ ಅವ್ ಜೂಮ್ ಅಂತ ಉಂಡತ್ತ ಕ್ಲಾರಿಟಿ ಬರ್ಪುಂಡು ನಮ್ಮ ವಿಡಿಯೋ ದೇ ಮಾರಿಲ್ಲ ಕ್ಲಾರಿಟಿ ಅಂದು ನಮ್ಮ ಸಿಸಿ ಕ್ಯಾಮರಾ ದಾದ ಒಂದಂತ ಎಲ್ಲ ಕೈ ಕುಣುವೇನಾ ಎಡ್ಡೆ ಕೈಟ್ ಮ್ಯಾನ್ ಆಪ್ ನಂದು ಬೆಳಕರ್ದು ಎತ್ಕೊಂಡು ನೀನೆ